ಹಾಯ್ ಮಾತೆರೆಗ್ಲ ಸೊಲ್ಮೆಲು ಮಾತೆರೆಗ್ಲ ಹಾಯ್ ಸುಮಾರು ದಿನ నుంచి ವೀಡಿಯೋ ಪಾಡ್ದಿದ್ದೀನಿ ಎನ್ನೊಂದುಲ್ಲಾರ ಇನಿ ತುಲೆ ಪಿದಾಡ್ದು ಕುಲ್ದೆ ಒಡೆಗು ತುಲೆಗೆ ಇನಿ ಒಂಜಿ ಮದ್ಮೆಂಡು ಎನ್ನ ಬಾವೆರ್ನ ಮಗಕ್ ಅಂಚೆ ಇನಿ ಮದ್ಮೆ ಪೋಯಿ ಇಂದು ಪಿದಾಡ್ದೆ ಯಾನ ಎನ್ನ ಮಗಲ್ ಅಂಚೆನೆ ಎನ್ನ ಮೈತಿದಿ ಮಗೆ ಮಾತೆರ್ಲ ಯಾನ ನೆಟ ವಾಯ್ಸ್ ಕೊಡ್ತೀನಿ ಅಂತ ಬೈಜ್ಜಿ ಅಂಚ ಅದು ಯಾನ ಬೇತೆ ವಾಯ್ಸ್ ಕೊರೊಂದೊಲ್ಲೆ ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಕೊರೊಂದೊಲ್ಲೆ ಅಂಚೆ ಎನ್ನ ಮಗಲ್ಲ ಪಾತೆರ್ದಿತ್ತೋಲ್ಲ ಅಲ್ನಲ್ಲ ವಾಯ್ಸ್ ಬೈಜ್ಜಿ ಅಂಚ ಅದು ಇತ್ತ ನಿಕ್ಲೆಗೆ ಅಲ್ನ ಡ್ರೆಸ್ ತೋಜಾರೆ ಬೈದೊಲ್ ತೂಲೆ ಈತ ಒಂಜಿ ಡ್ರೆಸ್ ತೋಜಾವನ ಒಂಜಿ ಕಾರ್ಯಕ್ರಮ ತುಲೆ ಹಾಯ್ ಪಂಡೋಲ್ ನೀರೆಗೆ ನಿಕ್ಲೆಗೆ ಹಾಯ್ ಪಂಡೋಲು ಅಂಚನೆ ಡ್ರೆಸ್ ತೋಜಾವಂದೋಲ್ಲ ಅಲ್ಲಿ ಎಂಚಂಡು ಡ್ರೆಸ್ ಫಸ್ಟ್ ಟೈಮ್ ಪಾಡೊಂದೊಲ್ಲ ಒಂದು ಡ್ರೆಸ್ಸನ ಅಂಚದು ನಿಕ್ಲೆ ಡ್ರೆಸ್ ತೋಜಾವಂದೊಲ್ಲ ಮಾತೆರ್ಲೆಲ್ಲ ನಿಕ್ಲೇನ ಒಂಜಿ ಮದ್ಮೆಗೆ ಬಲ್ಲೆಂದು ಲೆತ್ತೊಂದುಲ್ಲ ಇನ್ವೈಟ್ ಮಲ್ತೊಂದುಲ್ಲ ಅಂಚಿನ ಒಂದು ದೂರದ ಒಂಜಿ ಮದ್ಮೆ ಉಡುಪಿಲ ಕರೀದು ಬ್ರಹ್ಮಾವರ ಎಲ್ಲ ಒಂತೆ ಬ್ರಹ್ಮಾವರಡ್ಲ ಒಂತೆ ದೂರ ಪೋರೆಗೊಂಡು ಅಂಚ ಅಲ್ಪ ಒಂಜಿ ಮದ್ಮೆದಿ ಬಂದೇರು ಅಂಚ ಅದೆಂಕ್ಲು ಬಸ್ಸಟ್ಟು ಪೋವಂದಿಲ್ಲ ಬಲ್ಲಿ ಮಾತೆರ್ಲ ಪೋಯ್ ಅಲ್ಲೆನ್ನ ಮೈತಿದಿ ಮಗೆ ರೆಡಿ ಆವಂದಿಲ್ಲ ಕನ್ನಡಿದಿದ್ರು ತೋಜುಂಡಿರಿ ಅಲ್ಲೇ ಅವಳು ಅಂಚ ಆಯ್ ಎಂಕ್ಲು ಮಾತ ಒಟ್ಟಿಗೆ ಪೋವಂದಲ್ಲ ಅಂಚ ಅಲ್ಲ ಆಯನ ಅಮ್ಮಲ ಬರ್ಪೇರು ಬೊಕ್ಕ ಆಯನ ದೊಡ್ಡಮ್ಮಲ ಬರ್ಪೇರು ಅಂಚ ಇನ್ನೊಂದು ಮಾತೆರ್ಲ ಒಟ್ಟಿಗೆ ಪೋಯಿ ಪಡೆದು ಬಿದಾಡ್ದ ಬಸ್ಸಟ್ಟು ಬತ್ತು ಪುಲ್ಯ ಬಸ್ ಮೂಲೆ ಮಹಾವೀರ ಕಾಲೇಜ್ ಅಲ್ಪನೆ ಉಂತ ಏರಕ್ಕೆ ಐಟೆ ಪೋಯ ಅಂಚ ಮಾತೆರ್ಲ ಒಂಜಿ ಬಸ್ ಜನ ಇತ್ತು ಮಾತೆರ್ಲ ಅಕ್ಲಕ್ಲ ತೆಗಿ ಕುಲ್ಲೊಂದಿರು ದಾಲ ಗಮ್ಮತ್ತು ರೋಜಿ ದಾಲ ಇಚ್ಚಾಡು ಒಂತೆ ಒಂದು ಮ್ಯೂಸಿಕ್ ಮಾತ ಪಾಡ್ದೇವೆ ಆಂಡ ಅವು ಬೊಕ್ಕ ಹಾಫ್ ಮಾಡ್ತಾರೆ ಅಂಚ ಒಂದು ಬೋರಿಂಗ್ ಆಂಡು ಎಂತ ಫೋನಾಗ ಆಂಡಲ ಬೀಸನ ಗಾಳಿ ಹಿಡ್ದಾತದ ಮಸ್ತ್ ಖುಷಿ ಆಂಡು ಬರ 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 ಗಾಳಿ ಬೀಸೊಂದು ಇರ್ತಾರೆ ಅಂಚಣ ನಮ್ಮ ಅಡೆಗಿತ್ತೆ ಮತ್ತೆ ತಡೆಪೋದು ಮಾಡಿ ತೂಕತೆ ಮದ್ಮೆದಡೆ ಒಂಜಿ ಮುಟ ಆ ಒಂದು ಬತ್ತನಂದಿ ಎನ್ನುವೆ ಅಂಚೆತ್ತ ಒಂಜಿ ಮದ್ಮೆದಡೆಗೆ ಒಂದು ಪೋಪನ ಬರಿಟ್ಟು ತಾಯಿಗೆ ಒಂದು ವೀಡಿಯೋ ಮಲ್ತೊಂದುಲ್ಲೆ ಪನ್ನಗ ಇಂಚಿ ಪೂರ ತಾರದ ಮರ ಮಾತು ಮಸ್ತ್ ಖುಷಿ ಆಪುಣು ಈ ಮೇಗೆ ಪೋಪನ ಮಣ್ಣ ಮಸ್ತ್ ಖುಷಿ ಆಪುಣು ಉಡುಪಿ ಸೈಡ್ ಅಂಚಿತ್ತ ನಮ್ಮ ಮದ್ಮೆದಡೆ ಬತ್ತು ಮುಟ್ಟ್ಯ ನನ್ನ ನಮ್ಮ ಮದ್ಮೆ ತೂಕ
ಗಂಧಶಾಸ್ತ್ರ ಮಲ್ಪನ ತೂತಾರೆ ತುಲೆ ಒಂದು ಗಂಧಶಾಸ್ತ್ರ ಅಂದು ಒಂದು ಆಣಾಗ ಪುಣ್ಣಾಗ ಆಣ ಅಂಚ ಆಕ್ಲೊಂದು ಗಂಧಶಾಸ್ತ್ರ ಮಲ್ಪ ಒಂದುಲ್ಲೇರು 5 ಜನ 7 ಜನ ಅಂಚ ವರ್ಮ ಜನ ಅಂದು ಮುಗುಳಿಜಿ ಜನ ಉಂತುದು ಅಕ್ಲು ಗಂಧಶಾಸ್ತ್ರ ಮಲ್ತದೆ ಮೊಕುಲ್ಲ ಬೊಕ್ಕ ಪೊಂಜನ ಅಕ್ಲ ಅಂಚನೆ ಗಂಧಶಾಸ್ತ್ರ ಪೂರ ಮಲ್ಪನ ಒಂಜಿ ಕ್ರಮ ಉಂಡು ಮಾತ ಮಲ್ತೊಂದುಲ್ಲೇರು ತುಲೆ ಅಂಚ ನಿಕ್ಲೆಗೆ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯ ಲಾಕ್ಸ್ ಬಿದ್ರೆ ಸಬ್ಸ್ಕ್ರೈಬ್ ಮಲ್ತು ಜರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ಎಡ್ಡೆಡ್ಡೆ ವೀಡಿಯೋ ತಿಕ್ಕು ಅನ್ಪನಂದು ಈತ ಒಂಜಿ ಮದ್ಮೆದ ಸೀಸನ್ ಅತ್ತೆ ನಾನು ಎಲ್ಲೆ ಒಂಜಿಜ್ಜಿ ಎಲ್ಲಂಜಿ ಕೂಡ ಮದ್ಮೆ ಉಂಡು ಅಂಚ ಮದ್ಮೆದ ವೀಡಿಯೋ ಪಾಡುವೆ ತೂಕ ಮದ್ಮೇಲೆ ಇತ್ತ ಮದ್ಮೆ ಪುರಾಂಡ್ ಆದ್ ಅಕ್ಲು ಡ್ರೆಸ್ಸಿಂಗ್ ಪೋಯೆರ್ ಅಂಚ ಅಕ್ಲು ಡ್ರೆಸ್ಸಿಂಗ್ ಪೋಪುನಡ್ ದುಂಬು ಡ್ರೆಸ್ ಮಲ್ಪರ ಪೋಪುನಡ್ ದುಂಬು ಮಾತೆರ್ಲ ಒಣಸು ಪೋಯೆರ್ ಅಂಚೆನೆ ನಮ್ಮ ಈತ್ ಪೊರ್ತುಲ ತೂವೊಂದಿತ್ತ ಅಂಚ ಇತ್ತೆ ಒಂಜಿ ಒಣಸಿಗೆ ಬರ್ಕಂದು ಬತ್ತೆ ಬನ್ನಗ ಒಂಜಿ ಸರ್ತಿದ ಒಣಸಾತನು ತಿಂದು 2ನೇ ಸರ್ತಿ ಕುಲೊಂದುಲ್ಲೆರ್ ಬಲಸೊಂದುಲ್ಲೆರ್ ಮಾತ ಉಲ್ಲೆರ್ ಅಂಚ ನಮ್ಮಲ ಒಂಜಿ ಒಣಸು ಮಲ್ಪಗ ಅಂಚೆನೆ ಚೂರು ವೀಡಿಯೋ ಮಲ್ಪಗ ಒಣದು ಬತ್ತ ನಿಕ್ಲೆ ಎಂಚಾಂಡೆ ಇಷ್ಟ ಆಂಡೆ ವೀಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಪಿನನ್ನು ಮಾತ್ರ ಮದಪ್ ಕೊಡ್ಚಿ ಅಂಚನೆ ಒಂಜಿ ಕಮೆಂಟ್ ಎಲ್ಲ ಮಲ್ಪಲೆ ಎಲ್ಲಂಜಿ ತಿಕ್ಕು ಎಡ್ಡೆ ವೀಡಿಯೋಡು ಬಾಯ್.